बेजी करली मित्तर पोरिंग पोडगे मला तला पलक कांड इतने ಒಂದಿನ ತಿಂಪುಡು ನುಂಗರಿತೀನಿ ಒಂದೆಕ್ ಸರಿ ಒಂದು ಕಲರ್ ಚೇಂಜ್ ಆದ ಕಪ್ಪ ಕಪ್ಪ ಬರ್ಪುಂಡು ಕಪ್ಪತ್ತು ಒಂಥರ ನುಂಗಿನ ಚೇಂಜ್ ಬರ್ಪುಂತೆ ಸೌಂಡ್ ಬರ್ಪುಂಡು ನುಂಗಿದ ಆಯ್ಬೇಕು ದರ ದರ ಹಾಯ್ ಗುಡ್ ಮಾರ್ನಿಂಗ್ ಮಾತಿರೆಕ್ಲ ಹ್ಯಾಪಿ ಸಂಡೇ ಪನಂದು ಇನಿತ ಬ್ಲಾಗ್ ನಾನಿನಿ ಶುರುಮಲ್ ತೊಂದುಲ್ಲೆ ಇನಿ ಕಾಂಡೆ ಇತ್ತ 2 ಗಂಟೆ ವರ್ಮ ಮುಕ್ಕಲ್ಲಾಂಡ್ ಇದ ಮುಟ ಪೂರ ಒಂಜೊಂಜೆ ಕೆಲಸ ಆಂಡೆನ್ನ ಅಡ್ಪುನ ಒಚ್ಚುನ ಬಕ ಕ್ಲೀನಿಂಗ್ ದ ಪೂರ ಕೆಲಸ ಆಂಡ್ ಜಾದಿ ಇತ್ತೆ ಒಂಜಿ 4 ಜಾರಿಗೆ ಪರಂದುದಿನ ಪನೊಂದುಲ್ಲೆರ್ ಮಾಮಿ ಅವೆನಿತ್ತೆ ಕೊಯ್ಯರೆ ಪೋಯಿ ಬಂದು ಪಿದಡೊಂದುಲ್ಲೆ ಅಂಚನೆ ಎನ್ನ ಚಾನಲ್ ನಿಗುಲು ಫಸ್ಟ್ ಟೈಮ್ ತುಪಿನಿಂದ ಸಬ್ಸ್ಕ್ರೈಬ್ ಮಲ್ಜಡ ಸಬ್ಸ್ಕ್ರೈಬ್ ಲ ಮಲ್ಪಲೆ ಅಂಚನೆ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಬಕ ಶೇರ್ ಲ ಮಲ್ಪಲೆ ಸಪೋರ್ಟ್ ಮಲ್ಪಲೆ ಬಂದು ಇನ್ನಿತ ಬ್ಲಾಗನ್ನು ಶುರು ಮಲ್ತೊಂದುಲ್ಲೆ ಪೋಯಿತ್ತೆ ನಮ್ಮ ಜಾರಿಗೆ ಕೊಯ್ಕ ಸುರುಟು ತುಲೆನ ಪಿರಾಡು ಅಗುಲ್ಲ ಬರೊಂದುಲ್ಲೆರ್ ಮಾಮಿಲ ಮೇರ್ಲ ಕೊಯ್ಯರೆಗ್ ಒರಿಯೊರೆಗ್ ಆಪು ಜತೆ ಕೊಯ್ಯರೆ ಯಾನ್ ಪೆಜ್ಜರೆ ಬತ್ತೀನಿ ಮೇರ್ ಕೊಯ್ಪೆ ಬಂಡೇರು ಅಂಚ ಯಾನ್ ಜಾರಿಗೆ ಪೆಜ್ಜರೆ ಎಂದ್ ಬತ್ತೀನಿ ತೂಕೈತೆ ಮರಟ್ ಉಂಡು ಒಂತ ಜಾರಿಗೆ ಆಂಡ ಇತ್ತಿದೇ ಕಿಂಜ ಜಾರಿಗೆ ಅವು ಎಡ್ಡೆ ಇಪ್ಪುಜಿ ಅಟ್ ಖಾಲಿ ಬಿತ್ತಿಪ್ಪುಂಡು ಅವು ವೇಸ್ಟೇ ಮಲ್ಲ ಮಲ್ಲ ಜಾರಿಗೆ ಇತ್ತುಂಡಾಂಡ ಲಾಯ್ಕ್ ಅಪ್ಪು ಬೊಕ್ಕ ಬಂಗುಡೆಗಂತೂ ಪನ್ಪಿನೆ ಬೊಡ್ಚಿ ಆಯ್ತಾ ಪುಳಿ ಪಂಡ ಜಾರಿಗೆ ನೋರಲ್ಲ ಉಂಬು ನೀರು ಕೂಸುದು ಬೊಕ್ಕ ನೀರು ಮೈತುದು ದೀವೊಡು ಜಾರಿಗೆ ಪುಳಿತ ನೀರುಂಡತೆ ಪುಳಿ ನೀರು ಅವು ಬಂಗುಡೆ ಕೈಪುಗು ಬಾರಿ ಶೋಕ್ ಆಪುಂಡು ನಿಕ್ಕುಲ್ಲ ಟ್ರೈ ಮಲ್ದಿಪ್ಪರ್ ಮಳೆ ಮಾಮಿಲ ಪಿರೋಡು ಬರೊಂದುಲ್ಲೆರ್ ತುಲು ಪೋಯಿತೆ ಜಾರಿಗೆ ಕೊಯ್ಕ ಜಾರಿಗೆ ಕೊಯ್ಯರೆ ಬರ್ದುಂಬೆ ಬೇಗನೆ ಅವರ ಮಾಮಿಂದ ಬಾಲ್ದಿ ಕಂತ ದೀತ್ ಪೋತಲ ಆತನ ಬಾಲ್ದಿ ಬೊಕ್ಕ ತೊಡಂಕ್ ಒಂದು ಪೂರ ರೆಡಿ ಉಂಡು ಜಾರಿಗೆ ತೋಜಾವೆ ಅನ್ನಿಕಲೆ ಫಸ್ಟ್ ತೂಲೆ ತೋಜುಂಡ ಕರೆಕ್ಟ್ ಗೊತ್ತು ಜಂಕು ಒಂಜೊಂಜೊಂಜೊಂಜೊಂಜಿ ಮಂಜೋಲ್ ಮಂಜೋಲ್ ತೋಜುಂಡ ಅವೇ ಮಾತ ಪರ್ನುದ್ದಿಜ್ಜಿ ನಾನ ಪರ್ದೊಡು ಒಂಜೊಂಜಿ ಕೊಯ್ಯೊನ್ಗ ಸುರುಟು ಮೂಲು ತೋಡು ಗೊಂಜಿ ಬುರ್ದು ಜಾರಿಗೆ ಉಂಡಿ ಅಲ್ಲೇ ಶೋಕುಂಡು ಒಂದುಲ ಅದಲ್ಲ ಹಲತ್ತು ಜಲೆ ನೀರಿತ್ತೆ ಒಂತೊಂತೆ ಪರತೊಂದುಂಡು ಮರಣಿ ಬರ್ಸ ಬತ್ತಿನ ಎಟ್ಟಸ್ರದು ಈ ಟೈಮ್ ಮುಟ್ಟ ನೀರು ಪರತೊಂದುಂಡು ಈ ಜುಂಡೆ ಏಪನೆ ಖಾಲಿ ಆಯ್ತು ಅಂಡ ಇತ್ತೆ ಒಂತೆ ಉಂಡು ನೀರು ಪೋಯಿ ವರ್ಷ ಪೂರ ಬೇಗನೆ ನೀರು ಖಾಲಿ ಆದಿತ್ತು ಬೊಕನೆಟ್ ತಿಮರೆ ಉಂಡು ತುಲೆ ಮಸ್ತ್ ತಿಮರೆ ಉಂಡು ಪಜಿರ್ದ ನಡುಟು ತಿಮರೆ ಉಂಡು ತುಲೆ ಅಲೆ ಬತ್ತೆರ್ ತುಲೆ ಜಾರಿಗೆ ಕೊಯ್ಪಿನಾರು ಈ ಸೈಡ್ ಹಿಡಿಯೇ ಆಯ್ತಾ ಕೊಯ್ಲ ಅಲ್ಪದ ಕಾಯಿಲ ಬೂರು ನಂದು ಕುರ್ಕಿ ಎರಡ ಕಾಯಿ ಸ್ವಲ್ಪ ಹೊಡ್ಚಿ ಇಲ್ಲಿ ಒಂಜೊಂಜಿ ಬೂರೊಂದುಂಡು ಜಾರಿಗೆ ಪೆಜ್ಜೊನ್ಗ ಒಂದು ನಿಮಿಷ ಅಂತಲೇ ಪೂರವರ ಪೆಜ್ಜೊನ್ನು ಎರಡು ಪಕ್ಕ ತೋಜಾವೆ ಎತ್ತಿಕೊಂಡೇನಿ ಜಾರಿಗೆ ಅಂದ ಬೆಜ್ಜಿ ಕೊರ್ಲಿ ಮಿತ್ತರ ಪೋರಿಂಗ್ ಪೋಡ್ಗೆ ಮಲ್ಲ ತಲ ಪಲಕ್ ಕಾಂಡ ಪಡ್ಲಿ ಮಿತ್ತರ ಹತ್ತಿನ ಗೀರೆ ಬನ್ನಿ ಜನ ಬೆಜ್ಜಿ ಒಂದು ಪೂರ ಬೂರ್ಡ ತೋಡ್ಲಕ್ ಕೊಡಿರಿ
ಸ್ವೀಟ್ ಜಾರಿಗೆ ತಿಕ್ಕಣಿ ಕಲೆಗೆ ಒಂದು ಜಾರಿಗೆನು ನೆತ್ತ ಬಿತ್ತು ಪೂರ ಗೆತ್ತದು ನುಂಗಾರೆ ಪಾಡೋಡು ಆಂಡ ತುಲಿ ಜಾರಿಗೆ ಕೊಯ್ದ್ಲ ಪಾತೊಂದುಲ ಬತ್ತ ಒಂಜಿ ಬಾಲ್ದಿ ಕಿಂಜ ಆವೆ ಕಲರ್ ದೆತ್ತ ಬಾಲ್ದಿ ಪೇಂಟ್ ದೆತ್ತ ಸಾರಿ ಕಲರ್ ದೆತ್ತ ಪೇಂಟ್ ದೆತ್ತ ಪೇಂಟ್ ಕಲರ್ ಅತ್ತ ಅವು ಸೇಮ್ ಅಂಚ ಇತ್ತೆ ಒಂದೆಲ್ಲ ತಿಂಪುಡು ನುಂಗರಿತೀನಿ ಮುಂದಕ್ಕೆ ಸರಿ ಒಂದು ಕಲರ್ ಚೇಂಜ್ ಆದ ಕಪ್ಪ ಬರ್ತದೆ ಕಪ್ಪತ್ತು ಒಂಥರ ನುಂಗಿನ ಚೇಂಜ್ ಬರ್ತದೆ ಸೌಂಡ್ ಬರ್ತದೆ ನುಂಗಿದ ಇವಾಗ ದರ ನನ್ನ ಸೈಡ್ ಬಕ್ಕ ಸಿಗ್ತದೆ ಅದು ಏನಪ್ಪ ಕಟ್ಟದಿ ಹೋಡು ದಾಲ ಹಲಕ್ಕೆ ಚುಲಿ ಬಾರಿ ಶೋಕಪ್ಪ ಪಲ್ಲದ ಮಲ್ಪರೆ ಒಂದೇನೆ ಯೂಸ್ ಮಾಡ್ತೀನಿ ಚಟ್ನಿದಲ್ಲಿ ಮತ್ತು ಜಾರಿಗೆದ ಯಾನು ನಿತ್ತ ದುಂಬುದ ವೀಡಿಯೋಡು ಚಿಕನ್ ಸುಕ್ಕದ ಮಸಾಲ ಎಂಚ ಮಲ್ಪುನ ಪಂದ್ ತೋಜಾದೈತೆ ಅಂಚ ದೀನಿ ಚಿಕನ್ ಸುಕ್ಕದ ಮಸಾಲವನ್ನು ಯೂಸ್ ಮತ್ತು ಚಿಕನ್ ಸುಕ್ಕ ಮಲ್ತಂದಿಲ್ಲೆ ಒಂಜಿ ಮೂಜಿ ಚಮಚದಾತ್ ತಾರೆದೆಣ್ಣೆ ಪಾಡೊಂದೆ ನಮ್ಮ ಏಪಲ ಚಿಕನ್ಗೆ ತಾರೆದೆಣ್ಣೆದಾತ ಟೇಸ್ಟ್ ಬೇತೆ ಎಣ್ಣೆ ಆಪುಜಿ ಎಂಕ ಅಂಚ ಇಷ್ಟ ಆಪಿನ ತಾರೆದೆಣ್ಣೆನೆ ಅಂಚ ನಿಕಲಕಲಿ ಇಷ್ಟ ಅವೆನ್ವೆ ಎಣ್ಣೆ ಬಿಚ್ಚಾಯನಕ್ಕೆ ಸಾಸಿಮೆ ಪಾಡೊಂಡೆ ಒಗ್ಗರಣೆಗೆ ಯಾನು ಸುಕ್ಕ ಮಸಾಲ ಮಲ್ಪನಗೊಂಡತೆ ಬೆಳ್ಳುಳ್ಳಿ ಪೂರ ಪಾಡ್ದು ಜವ್ ಹಾಲಾಪುಣತೆ ಮಸಾಲ ಅಂಚದನ್ನು ಒಗ್ಗರಣೆಗೆ ಬೆಳ್ಳುಳ್ಳಿ ಪಾಡ್ವೆ ಬಕ್ಕ ಶುಂಠಿ ಪಾಡ್ವೆನು ಬಕ್ಕ ಬೇರ್ ಸೊಪ್ಪುಲ ಪಾಡ್ವೆ ನಿಕ್ ಪೂರ ಪಾಡ್ದಾಯಿ ಬಕ್ಕ ಒಂಚೂರು ಒಗ್ಗರಣೆ ಸರಿಟ್ ಕಾಯಿ ನೆಡ್ಬಕ್ಕ ಬೆಳ್ಳುಳ್ಳಿ ಕಾಯಿ ದಿಪ್ಪೋಡು ಐದು ಬೊಕ್ಕ ನೀರುಳ್ಳಿ ಪಾಡ್ವೆನು ಯಾನು ಮಲ್ಲ ಸೈಜ್ದ ಒಂಜಿ ನೀರುಳ್ಳಿ ಪಾಡ್ವೆ ಕಿಂಜ ಸೈಜ್ದ ರಡ್ಡು ನೀರುಳ್ಳಿ ಯೂಸ್ ಮಲ್ಪಲೆ ನಿಕ್ಕಳು ಕಿಂಜ ಸೈಜ್ ಅಂಡದಾಯ್ಕೆ ಪಂಡ ನಾನು 3/4 kg ತಾತು ಚಿಕನ್ಗೆ ತಂದಿನಿ ಚಿಕನ್ ಎತ್ತಿಗೆ ತಂದಿನಿ ಪಂದಿತ್ತು ಜೊತೆ 3/4 kg ತಾತಿಗೆ ತಂದಿನಿ ತೋಚವ್ಯಾನ್ ನಿಕ್ಕಲಿಗಿತ್ತೆ ಚಿಕನ್ ಎತ್ತಿಗೆ ತಂದೆ ಬಂದು ಒಂದು ಚಿಕನ್ ಕ್ಲೀನ್ ಮಲ್ತದ್ದು ಪೂರ ದೀತೆ ಒಂಜಿ 3/4 kg ತಾತು ಚಿಕನ್ ಉಂಡು ಇಂಚಿಡು ಒಗ್ಗರಣೆ ದೀತೈತೆ ಅವು ಕಾಯೊಂದ್ಲ ಬೈದು ನೀರುಳ್ಳಿ ಪೂರ ಇತ್ತನೆಕ್ಕೆ ಚಿಕನ್ ಪಾಡೊಂದುಲ್ಲೆ ಒಂದು ಸಿಂಪಲ್ ರೆಸಿಪಿ ತುಲೆ ಮಸಾಲ ರೆಡಿ ಮಲ್ತದಿ ಅಂದಂಡ ಅರ್ಜೆಂಟ್ಗೆ ಪೂರ ಮಲ್ಪರೆಗೆ ಮಸ್ತ್ ಎಡ್ಡೆ ಆಪುಂಡು ಒಂದು ರೆಸಿಪಿ ಚಿಕನ್ ಪಾಡ್ದಿಗೆ ತೊಂಡತೆ ಅವರ ಸರಿ ಮಿಕ್ಸ್ ಮಲ್ಪುಗ ಸರಿ ಮಿಕ್ಸ್ ಆನ್ ಬತ್ತುಂಡು ಇತ್ತೇನೆಕ್ಕೆ ಒಂಚೂರು ಯಾನು ಮಂಜೋಲ್ದ ಪೊಡಿ ಪಾಡ್ವೆ ದಾಯಕ್ ಪಂಡ ಚಿಕನ್ ಒಂಚೂರು ಸ್ಮೆಲ್ ಇಪ್ಪುಂಡು ವರೋರ ಏನ ಇತ್ತಂಡಲ್ಲ ಫ್ರೆಶ್ ಕಂತಿಲಿ ಅತ್ತ ಫ್ರಿಜ್ ಹಿಡ್ದಿತ್ತನೆ ಇಪ್ಪಡು ಚೂರು ಸ್ಮೆಲ್ ಬರ್ಪುಂಡು ಅದಕ್ಕೋಸ್ಕರ ಬೇಯ್ಯನಗ ಶುಂಠಿ ಬೆಳ್ಳುಳ್ಳಿ ಬೊಕ್ಕ ಮಂಜೋಲ್ದ ಪೊಡಿ ಪೂರ ಪಾಡ್ನ ಅಂಚ ಸ್ಮೆಲ್ಲೆಲ್ಲ ಇಪ್ಪುಜಿ ಬೊಕ್ಕ ಟೇಸ್ಟ್ ಎಡ್ಡೆ ಬರ್ಪುಂಡು ಮಂಜೋಲ್ದ ಪೊಡಿಲ ಪಾಡ್ದು ಮಿಕ್ಸ್ ಮಲ್ತೊಂಡೆ ಮಿಕ್ಸ್ ಮಲ್ತು ಒಂಚೂರು ಬಾಯಿ ಮುಚ್ಚಿದ್ದೀಪೆ ಚೂರು ಬೆಚ್ಚ ಪುಟ್ಟಾಡು ಒಂಜಿ 2 ನಿಮಿಷ ದೀದು ಐಡ್ದು ಬೊಕ್ಕ ಬಾಯ್ದಿತ್ತು ಏನು ಇತ್ತೆ ಇತ್ತೆ ರುಚಿಗೆ ಪೂಡ ಏನಾಯ್ತು ಉಪ್ಪು ಪಾಡೊಂದುಲ್ಲೇನು ನಮ್ಮ ಉಪ್ಪು ಪಾಡುತ್ತೆ ಐಡ್ದು ಬೊಕ್ಕ ಚಿಕನ್ದ ನೀರ್ಲ ಸರಿಟ್ಟು ಬಿಡ್ಪುಂಡು ಉಪ್ಪು ಪೂರ ಪಾಡ್ದಾಯಿ ಬೊಕ್ಕ ಬೇಯ್ಯನಾಗನೆ ಉಪ್ಪು ಸರಿಟ್ಟು ಪಾಡಿ ಅಂದಂಡ ರುಚಿಲ ಎಡ್ಡೆ ಬರ್ಪುಂಡು ಉಪ್ಪು ಪಾಡಲ ಸರಿ ಮಿಕ್ಸ್ ಮಲ್ತೊಂಡೆ ಬೊಕ್ಕ ಜಾಸ್ತಿ ನಮ್ಮ ಮಿಕ್ಸ್ ಮಲ್ತಾಡಲ್ಲ ಚಿಕನ್ ಪೊಡಿ ಹಾಪುಂಡತೆ ಒಂದು ಬೇಗ ಬೇಯ್ದಿಪ್ಪುಂಡು ಬಾಯಿ ಮುಚ್ಚಿ ಚೂರು ಪೊರ್ತು ಬುಡ್ಕ ಒಂಜಿ 2-3 ನಿಮಿಷಡ್ದು ಬೊಕ್ಕ ತುಲೆ ನೆತ್ತ ನೀರು ಪೂರ ಬುಡ್ದು ಎಂಚ ಆತುಂಡು ಬಂದು ಬೊಕ್ಕ ನಮ್ಮ ಏಪಲ ಒಂದು ಕೋರಿನ ಉಂಡತೆ ಮಸ್ತ್ ಒಂತ ಹದ ಬೇಯೊಂದು ಬನ್ನ ಮಸ್ತ್ ಫಾಸ್ಟ್ ಗ್ಯಾಸ್ ದಿವರೆಲ್ಲ ಐಡು ಬೊಕ್ಕ ಸ್ಲೋ ದಿಡು ಫಸ್ಟ್ ಮಾತ್ರ ಫಾಸ್ಟ್ ಗ್ಯಾಸ್ ಬೇಯ್ಪಾಡು ಚಿನ್ನ ಪೊರಲ್ ಮುರಿ ಬರ್ಪುಂಡು ಅಂಚೆನ ಒಂದು 2-3 ಸರ್ತಿ ಇಂಚನೆ ಮೂತೆನ ಸ್ಲೋ ಆದ್ ಇತ್ತೇನೆಕ್ಕೆ ಮಸಾಲ ಪಾಡೊಂದುಲ್ಲೆ ಒಂಜಿ 2 ಸ್ಪೂನ್ ದಾತ್ ಪಾಡೊಂದುಲ್ಲೆ ಯಾನು ಏನು ಪಂದಿತ್ತತೆ ಚಿಕನ್ಲ ಒಂತೆ ಉಂಡು ಬೊಕ್ಕನೆಕ್ಕೆ ಎಡ್ಡೆ ಮುಂಚಿ ಬೆಳಗ್ಗೆ ಮುಂಚಿ ಪೂರ ಪಾಡ್ದೆ ಅಂಚದ ಮಸಾಲೆ ಉಂಡು ಬೊಕ್ಕ ಅನ್ ತಾರಾಯಿ ಪಾಡ್ನ ಒಂಚೂರು ಮಸಾಲ ಮಿಕ್ಸ್ ಮಲ್ತ್ ಪಾಡ್ವೆ ಅಂಚದ 2 ಸ್ಪೂನ್ ಪಾಡೊನ್ನಿ ಈಗ ಖಾರ ಅಯ್ಯವ ಪಂದೇನು ನೋಡ್ಚಿ ಖಾರ ಆಪುಂಡು ಸರಿ ಮಿಕ್ಸ್ ಮಲ್ತೊಂಡೆ ನೀನು
ನಾನು ಸ್ಲೋ ಗ್ಯಾಸ್ ಇದು ಒಂದೇನು ಬೇಯರೆ ಬಿಡ್ತೀನಿ ದಾಯಕ್ ಪಣ್ಣ ಮಸಾಲ ಪಾಡಿ ಬೊಕ್ಕ ಒಂಚೂರು ಕರೆಂಟ್ ಉಡು ಅಡಿ ಪತ್ತುಂಡು ಬಾಜನದ ಅದಕ್ಕೋಸ್ಕರ ಸ್ಲೋ ಗ್ಯಾಸ್ ಇಡು ಚೂರು ಬಾಯಿ ಮುಚ್ಚಿದ್ದು ಬೇಯರೆ ಬಿಡ್ಪೆ ಇದು ಏನು ಜಾತ್ರೆ ತೂಕ ಒಂದು ಇಲ್ಲಿ ಬೇಯ್ತದ್ದು ರೆಡಿಯಾ ಒಂದು ಬೈತುಂಡು ಫಾಸ್ಟ್ ಗ್ಯಾಸ್ ದಿ ಅಂದಂಡ 2-3 ಸರ್ತಿ ಇಂಚನೆ ಮೋಪನಾಗ ఒక పొడి పొడి ఆపుండు చికెన్ పూర ಐಕ ಅದು ನಮ್ಮ ಸ್ಲೋ ಗ್ಯಾಸ್ ಇಡ್ದಿ ಅಂಡ ಮಸಾಲೆಲ್ಲ ಎಡ್ಡೆಡು ಹೋಯ್ತು ನೋಡು ఒక ಬೇಯ್ತು ಇಪ್ಪುಂಡು ಇತ್ತ ಬೇಯ್ತು ರೆಡಿ ಆತನು ಯಾನಂತೆ ತಾರಾಯಿ ಪಾಡೊಂದುಲ್ಲೆ ತಾರಾಯಿಗ್ಲ ಮಸಾಲ ಒಂಚೂರು ಪಾಡ್ದೆ ಪಾಡೊಂದುಲ್ಲೆ ಚಿನ್ನ ಚಪ್ಪೆ ಆಪುಣತೆ ತಾರಾಯಿ ಪಾಡ್ದಾಯಿ ಬೊಕ್ಕ ಖಾರ ಚಪ್ಪೆ ಅಂಡ ಟೇಸ್ಟೇ ಪೋಪುಂಡು ಅಂಚಾವರೆ ಬಲ್ಲಿ ಪಂದು ಇಂಚ ಮಿಕ್ಸ್ ಮಲ್ತದ್ದು ಯಾನು ಒಂದೇನು ಚಿಕನ್ಗೆ ಮಿಕ್ಸ್ ಮಲ್ಪೆ ಬೊಕ್ಕೇನು ಒಂದು ಸುಕ್ಕದ ಮಸಾಲ ತಾರಾಯಿನ ಪುಡಿ ಮಲ್ತದೆ ಏನು ಗೋಂಟು ಥರ ಯೂಸ್ ಮಲ್ತೆ ಅಂಚ ಅದೊಂಚೂರು ಡ್ರೈ ಇಲ್ಲ ಹಾಪುಂಡು ಬೊಕ್ಕ ಒಂದು ಅಡ್ಡೆ ಪೂರ ತಿನ್ರಕ್ಕೆ ಲಾಯ್ಕ್ ಹಾಪುಂಡು ನಿಕಲ್ಗೆ ಇಷ್ಟ ಇಜ್ಜಿಂದಂಡ ಖಾಲಿ ಚಿಕನ್ ಮಸಾಲ ಪಾಡ್ದಿಲ್ಲ ಒಂದು ರೆಡಿ ಹಾಪುಂಡು ತಾರಾಯಿ ಪಾಡೋಡು ಪಂದು ದಾಲ್ ಅಗತ್ಯ ಇಜ್ಜಿಂದಂಡ ಅದೇ ಮಸಾಲ ಪಾಡ್ದಿಲ್ಲ ತಿನ್ನೊಲ್ಲಿ ಅವಲ ರುಚಿ ಹಾಪುಂಡು ತುಲೆ ರೆಡಿ ಅಂಡ ಇತ್ತ ಸ್ಲೋ ಗ್ಯಾಸ್ಡೆ ಒಂದೇನು ಚೂರು ತಿರ್ಗದು ರೆಡಿ ಮಲ್ಪೆ ಅಂಚನೆ ನೆಕ್ ಕಟ್ ಮಲ್ತಿತ್ತಿನ ಕೊತ್ತಂಬರಿ ಸೊಪ್ಪಲ ಪಾಡ್ವೆ ನಿಗಲಿಕ್ಕೆ ಒಂದು ಚಿಕನ್ ಸುಕ್ಕದ ರೆಸಿಪಿ ಇಷ್ಟ ಆದಿಪ್ಪುಂದೇನು ಇಷ್ಟ ಅನ್ನೋ ಒಂಚೂರು ಲೈಕ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಾಡಿ ಬಂದೊಂದಿರ್ಲಿ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಓಕೆ ಬಾಯ್.